ವಕೀಲರು ಇಲ್ಲೇರಿ ನಿಕ್ಕಲು ಎಲ್ಲೆಲ್ಲಿ ವಕೀಲರು ಯಾರು ಮಲ್ಲ ಉದ್ದದಾರು ಉಳ್ಳೇರುತ್ತೆ ವಕೀಲರು ಅದೆಲ್ಲ ಅವಳಂಗಿರುತ್ತೆ ತೀಪುಣೆ ಬೇರೆ ಹಲೋ ಬಲೆ ಬಿದಾಯಿ ಪಾತೆರ್ರೆ ಉಂಟು ಪಾತೆರ್ರೆ ಬಲೆ ಅಪ್ಪ ಪತ್ತೇರು ಲಕ್ಕೀರ್ ಬಲೆ ನಮಸ್ತೆ ನಮಸ್ತೆ ಕುಲ್ಲೆ ಯಾನ್ ಅವು ಇರೇನಿ ಕಾಪುನಿ ಯಾನ್ ಇರು ಪಾತೆರ್ನಾಗ ನಾನು ಏತ್ ಕೊಡ್ತಾಪು ನಾನು ಓಕೆ ಮೇಡಮ್ ಡೈವರ್ಸ್ ಕೇಸಾ ಡೈವರ್ಸ್ ಇದೆ ಡ್ರೈವರ್ಸ್ ಇದೆ ಕುಂಟ್ರೆ ಅರ್ಧ ಕೈಟ್ ಪುಷ್ಪಲತಾ ಓಕೆ ಪನ್ಲೆ ಏನೊಂಜಿ ಸ್ಕೂಟರ್ ಏನ್ ಲಕ್ಕಾದಿನ ಒಂಜಿ ಕೇಸ್ ಉಂಡು ಅವನ್ ಚೂರು ಮಲ್ಲ ಆತನ ವಿಷಯ ಐನ ಅಡೆಗೆ ಒಂಜಿ ಎಲ್ಲೇ ಮಲ್ತು ಪುಸ್ತಕ ಮಲ್ತು ಬಿಡು ಸ್ಕೂಟರ್ ಲಕ್ಕದಿನ ಕೇಸ ಸ್ಕೂಟರ್ ಲಕ್ಕಾದಿನ ಅವು ಮತ್ತೆ ನಾರ್ಮಲಿ ಸ್ಕೂಟರ್ದ ಪುದರಿಂಚಿನ ಸ್ಕೂಟರ್ದವು ಯಾನ್ ತೂತೆ ತಿರ್ತ ನಾವಿಬ್ಬರು ನಮಗಿಬ್ಬರು ಅವತ್ತಿ ಸ್ಕೂಟರ್ದ ಕಂಪನಿದ ಪುದರಿಂಚಿನ ಕಂಪಿನ ದಾಟ ಮುಟ್ಟ ಏರ್ಬೋತೆ ಒಂದು ರೋಡ್ ಸೈಡ್ ಇತ್ತಿನತಿ ಸ್ಕೂಟರ್ದ ಮಾಡೆಲ್ ಅವಕ್ಕೆ ಮಡಲ್ ದಾಲೆಜ್ಜಾಂಡು ಅವು ರೋಡ್ ಸೈಡ್ ಬರೀ ಇಟ್ಟಿದ್ದೀತಿನ ಅಡೆಗೆ ಬುಸ್ಕ ಮಾಡೆಲ್ ಅಂಚತ್ತು ಅವು ವರ್ಷದ ಪ್ರೊಡಕ್ಷನ್ ಅವು ಈ ವರ್ಷನ ಕರಿನ ವರ್ಷನ ಅವು ಅಡಿಟ್ ಒಂಚೂರು ಮಣ್ಣು ಬತ್ತಿತ್ತು ನಾಳೆ ಕೊಡ್ರು ಅಡ್ ಮುಜಿ ವರ್ಷ ಕರಿ ನಾನು ಅತಿ ಇರ್ನ ಇಂಚಿನ ವ್ಯವಹಾರ ಐತೆ ಒಂದೇನ ಕಂಡೋನ್ನ ಸ್ಕೂಟರ್ ಕಂಡೋನ್ನ ಯಾನು ಒಂದು ಈರಿಂಚಿನ ವಾಹನ ಕಳ್ಳಿಯ ತಾತ ಹತ್ತೀರಿ ಯಾನು ಒಂದಲ್ಲ ಫಸ್ಟ್ ಹತ್ತು ಈ ಜನ ಫಸ್ಟ್ ಕೇಸ್ ಏನು ಇದೇ ಬರ್ರೆ ಬಲ್ಲಿತ್ತು ಆ ಜಯರಾಮ ಎಡ್ಡೆ ಎತ್ತೀರಿ ಓಕೆ ಇತ್ತೆ ಫಸ್ಟ್ಗೆ ನೇರು ದುಂಬು ಕೆಲವು ಕೇಸುలు ಮಾತ್ರ ಉಂಡು ಅಂಡ್ ಇಂದು ಕೇಸ್ ಒಂಜಿ ಅರ್ಜೆಂಟ್ ಉಂಡು ದಯಪಂಡ್ ಅಕ್ಕಲು ಒಂಚೂರು ಚೊರೆ ಮಲ್ತದ್ದು ಮಲ್ಲ ಮಂತೊಂದುಲ್ಲೆ ಕೇಸ್ ಗೆಪ್ಪಲ್ಲಿ ತೊಂದರೆ ಇಜ್ಜಿ ಎರಡು ಬರ್ಪಿನ ಕೇಸ್ ಪೂರ ಅಂಚಿನಾನೆ ಓಕೆ ಯಾನ್ ಪಣ್ಯಕ್ಕೆ ಮಾತ್ರ ಪೂರ ಕರೆಕ್ಟ್ ಉತ್ತರ ಕೊಡು ಹಿಡ್ದಾಲ ದಾಕ್ಷಿಣ್ಯ ಹೆಚ್ಚಿ ಓಕೆ ಹೆಂಗೆ ಖುಷಿ ಅಂಡ್ ಇರು ಸೀದಾ ಒತ್ತದು ಒತ್ತೋನಿಯರು ಹೆಚ್ಚಾದ ಬರ್ಪಿನ ಅಕ್ಕಲು ಮುಲ್ಪ ಈ ಆನ ದಾಲ ಮಲ್ದಿಜಿ ತಪ್ಪೇ ಮಲ್ದಿಜಿ ಅನ್ನೋದು ವಕೀಲರೇ ಪೂರ ಡೈರೆಕ್ಷನ್ ಚೇಂಜ್ ಎನ್ನ ಅಮ್ಮೀರು ಮಲ್ಲ ಕಲ್ವೆ ನಿಜವಾದ ಪಂಪನ ಆರು ಯಾಪಲ ಬಂತೀರಿ ಡಾಕ್ಟರ್ ನಕಲ್ದಲ್ಲ ವಕೀಲರಡ ಕ್ಲೀನ್ ಓಪನ್ ಪನ್ನೋಡು ಐ ಕ್ಯಾನ್ ನೀಡ್ ಓಪನ್ ಪನ್ ಕರೆಕ್ಟ್ ಕ್ರಿಶ್ಚಿಯನ್ ಇತ್ತೆ ಇರು ಸ್ಕೂಟರ್ ಒಲ್ತು ಕಂಡಿನಿ ಸ್ಕೂಟರ್ ಒಲ್ತುದು ಕಂಡಿನಿ ಅಂಡರ್ ರೋಡ್ ಸೈಡ್ ಅದು ರೋಡ್ ಸೈಡ್ ಅಂತ ಈ ಕೊಂಚ ಲೊಕೇಶನ್ ಇಜ್ಜಾ ಲೊಕೇಶನ್ ಮಾತ್ರ ನಾಡೊಂದು ಪೋಂಡ ನಂಗೆ ಐಕೆ ಖರ್ಚಾವು ಒಂದು ಲೊಕೇಶನ್ ತೂಯರಜಿ ಫೋನಾಗ ರೋಡ್ ಸೈಡ್ ಓಲ್ತಿಕೊಂಡು ಅಲ್ಲಿ ಪಡ್ತು ಬಿಟ್ಕೊಂಡು ಕೀ ಐಟಿತ್ತಲ್ಲ ಕೀ ನಮ್ಮಟ ಡೂಪ್ಲಿಕೇಟ್ ಉಂಡತಿ ಇಡ ಮಾಸ್ಟರ್ ಕೀ ಉಂಡು ಯಪ್ಪ ನೆಟ್ ಕೀ ಎತ್ತುಂಡು ತೋಚ್ಪೋಡೆ ತೋಚ್ಪಚ್ಚಿ ಅವಕ್ಕ ಇರ್ಲ ಅಂಚನೆ ಮಲ್ಪ ಓಕೆ ಇತ್ತೆ ಸುರೂಕು ಇತ್ತೆ ಕೋರ್ಟುಕು ಕೇಸ್ ಪೋಂಡ ಆ ಸೈಡ್ ದಕ್ಕುಲು ಕೇಸ್ ಪಾಂಡ ಆ ಸ್ಕೂಟರ್ ಕಂಡನಾಗ ಏರು ಪೂರ ವಿಟ್ನೆಸ್ ಉಲ್ಲಿರಿಗೆ ನೀರು ಇತ್ತೆ ಈರು ಸ್ಕೂಟರ್ ಕಂಡನಾಗ ಏರು ಮಾತಾಯ್ತೀರಲ್ವಾ ಏರ್ ಮಾತಾಯ್ತೀರ ತೂವರೆ ಏರ್ಲ ತೂತೀರ ಎಂಕ ತೂತಿನ ನೆನಪಿಜ್ಜಿ ಯಾನು ಮಾತ್ರ ಸ್ಕೂಟರ್ನು ತೂದೇ ಇದ್ದೀನಿ ಪಂಡ ಬಜಿ ಗುಜಿರಿ ಇನ್ಕೊನೊದ್ದೆ ಸಾವುಕ ಒಂದು ಎಡ್ಡೆ ಇತ್ತನು ಒಂಚೂರು ಮಣ್ಣು ಮಾತೈತೀನಿ ಅಡಿಗೆ ನಪ್ಪತೈತೆ ఒక ಬೇತಕ್ಕೆ ಬಿಲ್ಡಿಂಗ್ ದಕ್ಕಲು ತೂತಿರೋದ ನಂಗೆ ತ್ಯಾನು ఆయన ಮತ್ತೆ ಒಬ್ಸರ್ವ್ ಮಾಡ್ಪುಣೆ ಇಜ್ಜಿ ರಪ್ಪ ನಮಗೆ ಗಾಡಿ ಸ್ಟಾರ್ಟ್ ಆಂಡ ಹೊರ ಪೋಯರತ್ತೆ ಓಕೆ ಇತ್ತೆ ಈ ಸ್ಕೂಟರ್ ಕಂಡಿನೆತ್ತ ಉದ್ದೇಶ ಎಂಚಿನ ಐಕೊಂಜಿ ಉದ್ದೇಶ ಒಪ್ಪುಣತ ಸ್ಕೂಟರ್ ಕಂಡಿನಿಕೆ ಏನು ಉದ್ದೇಶ ಐಡು ದುಂಬೆ ಅನ್ ಮದ್ಮದೆಲ್ಲಡೆ ಪೋದಿತ್ತೆ ಮದ್ಮದೆಲ್ಲಡೆ ಒಂಜಿ ಬಾಲದ ಏತ್ತು ಮಲ್ಲ ಚೈನ್ ಪಾಡ್ದಿರಿ ಜೋಕ್ಲಿಗೆ ಆತ್ ಮದ್ದ ಚೈನ್ ಪಾಡ್ಬೇರ ಚೈನ್ ಪಾಡ್ದಿತ್ತೇರಿ ಹೆಂಗೆ ಅವು ತೂನಕ ದೆಪ್ಪಗಂದೆ ಅಪ್ಪುನಿ ಅವು ದಾತಂದು ಗೊತ್ತೇ ಅವು ರೋಗನ ಅತ್ತೇನ ಅಮ್ಮೇರ್ನ ಅಭ್ಯಾಸ ಹೆಂಗೆ ಬತ್ತಿನ ಇರಕ್ಕೆ ನೆಟ್ ದುಂಬು ವಾಂಡ್ ಲಾಯರ್ ಇರು ಕೇಂದ್ರ ನಮ್ಮ ಜಯರಾಮ್ ಹೇಳಿ ಕೇಳಲೇರಿ ಹರ್ನಾಡೆ పోతే ఒక శశిరాజు కావురు లేరతే హర్నాడే సుమారు కేసు పోతే 6 ವಾರ ಪತ್ತಿರ ನಾನು ಕೇಸ್ ಕೊಡ್ಬಿದ್ದೀರಿ ಬೊಕ್ಕ ಇಂಚಿ ದಾನಿ ಬತ್ತೀನಿ ನೀರು ಓ ಇಡೆ ದಾನಿ ಬತ್ತೀನಿ ಆ ಕೆಲವರಿಂದ ಎಲ್ಲೇ ಕೇಸಿಗೆ ಬಂದಿದ್ದು ಇದೇ ಬತ್ತೀನಿ ನೇರ್ದು ಮಲಮಲ ಬೇತಿಕ್ಕೆ ಪೋತೇನೆ ಓ ಬೆಚ್ಚಾವಚ್ಚು ಮೇರೆ ನನ್ನ ಇರೇಗಿ ನಾನು ಎಂಚಿನ ಕೇಸ್ ಇತ್ತೇನಲ್ಲ ಇರೇಗಿ ಇರು ಬೆಚ್ಚಾದ್ರಪ್ಪ ಕೇಸ್ ಕ್ಯಾನ್ಸಲ್ ಅಂಚತ್ ಇರು ಎಲ್ಲೇ ಕೇಸ್ ಮಾಡಿದೆ ನಾನು ಎಲ್ಲೇ ಮಲ್ಪೊಡ್ಚಿ ಹೆಚ್ಚಪ್ಪ ಇರೇನಿ ಎಲ್ಲೇ ಮಲ್ಪೇರೆ ಎಂದು ನಾನು ಗುದ್ದೋಡು ಬಿತ್ತಿರು ಪ್ರತಿದಿನ ಎನ್ನ ಪೇಪರ್ ಬರ್ಪುಂಡು ಎನ್ನ ಪುದರ್ ಬರ್ಪುಂಡು ಬರ್ಪುಂಡು ದಿನಾಲ ಬರ್ಪುಂಡು ಅಡ್ವರ್ಟೈಸ್ಮೆಂಟ್ ದತ್ತು ಪೇಪರ್ ಒವ್ವೇ ಒಂಜಿ ಕೇಸ್ ಸಾಲಾನಗ ಪರ ವಕೀಲರು ಯಾರು ನಂದಳಿಕೆಯವರು ಅವು ಹೆಚ್ಚಿನಕ್ಲೆ ಗೊತ್ತುಂಡು ಪರ ವಕೀಲರು ಪಂಡ ವಾದಿನ ಪ್ರತಿವಾದಿ ಅದು ಪರ ಬಂಡ ಓಲ್ಡತ್ತು
ಓಲ್ಡತ್ ಪ್ರೊಸೆಕ್ಯೂಷನ್ ಪರ ನ್ಯಾಯವಾದಿ ನಂದಳಿಕೆಯವರು ವಾದಿಸಿದ್ದರು. ಸೊ ಅಂಚದು ಒಂಚೂರು ನಮ್ಮ ತುಲೆ ಅಸಿಸ್ಟೆಂಟ್ ನಕುಲು ಈ ಹುಡುಗಕ್ಕೆ ನಮ್ಮ ಟ್ರೈನ್ ಮಲ್ತಂದುಲ್ಲ ಅತ್ತೆ ನಾನು ಬತ್ತಿ ಬೆಟ್ಟಿ ತೂದಾಂಡ ಅಕ್ಲೆ ಮಣ್ಣು ಈ ನೆತ್ತ ವಿಷಯ ಗೊತ್ತಿಲ್ಲ ಮೇರ್ಲ ಸೀನಿಯರ್ ನಾನು ಒಂಜಿ 2 ವರ್ಷಡು ಪೋಂಡ ಅಂದಂದು 2 ವರ್ಷ ಮೇರೆ ಪೋಪೆ ಈಜಿಜಿ ಅರೆಕ್ ಪಂಡ ಫುಲ್ ಟ್ರೈನ್ ಮಲ್ತಂದುಲ್ಲೆ ಅರ ಪಾತೆರ್ನ ಕಮ್ಮಿ ಅಂತ ಸ್ಟಡೀಸ್ ಒಂಚೂರು ಜಾಸ್ತಿ ಉಂಟು ಇರಕಿತ್ತ ಅವಳು ಕ್ಯಾಶಿಯರ್ಕ್ 40,000ಕ್ಕೆ ತೊಂಡರತೆ ಅಲ್ಪ ನಿಜ ಬನ್ಲೆ ಅಕಲೆ ದಾಲ ಡೌಟ್ ಹತ್ತು ಜದ ಇರ್ ಕಂಡೊಂದಿನ ಮನದು ಯಾನ್ ಅಲ್ಪ ಗೋಲ್ಡ್ ಚೈನ್ ಕೊರ್ನಾಗ ದಾಲ ಒಂಜಿ ಚೂರು ಸಂಶಯ ಆತಿಜಿ ಆಯ್ತು ಮನದಾನಿ ಅಲ್ತ ಆಫೀಸ್ ತೆಂಗೆ ಕೊಂಚ ಫೋನ್ ಬರ್ತೇನೆ ಅಕಲ್ ಒಂಜಿ ಮೊಬೈಲ್ ಕೊಂತ ಕ್ಯಾಶ್ ಲಕ್ಕದ್ ಬೋತು ನಾನು ಯಾನ್ ರಪ್ಪ ಮೊಬೈಲ್ ಕಟ್ ಮಲ್ತೆ ಫೋನ್ ಕಟ್ ಮಲ್ತೆ ಬೇಗನಿಕೆಂಡ ಅಕಲ್ ಪಾತಿರೊಂದೆಪ್ಪನ ಗ್ಯಾನ ಇನ್ನೊಂದು ಮಾತಾಡ್ತಾನೆ ಪಗ ಇರು ಮೊಬೈಲ್ ಕ್ಯಾಶ್ ಲಕ್ಕಾದಾರು ಅಂದ್ರೆ ಅರ್ಜೆಂಟ್ ಮೊಬೈಲ್ ಲಕ್ಕದೆ ಮೂಜನೆ ಕೇಸ್ ಇರು ಹ್ಯಾಂಡಲ್ ಮಲ್ಕ್ಲೇವೆ ಓಕೆ ಅತ್ತೆ ಇನ್ನು ಕ್ಯಾಶ್ ಏತಿತ್ತು ಅತ್ ನಮಕ್ ಯಾನ್ ಪಣ್ತೆ ಸುರುಕೆ ಪಣ್ತೆ ನಮ್ಮ ಇತ್ತಿನಂಚ ಪನೋಡು ಕ್ಯಾಶ್ ಏತಿತ್ತು ಕ್ಯಾಶ್ ಒಂದು ಸರ್ತ ಏನು ಮಾಡೋದು ಕ್ಯಾಶ್ ದಾಲ ಸುಖಾಯ್ತು ಮೊಬೈಲ್ ಮಾತ್ರ ಬೇರೆ ಮೊಬೈಲ್ ಎಂಚಿ ನಾವು ಎಡ್ಡೆ ಓ ಮೊಬೈಲ್ ಐತ ಬ್ರಾಂಡ್ ಎಂಚಿನ ಆಯ್ತು ಬ್ರ್ಯಾಂಡ್ ಹತ್ತಿ ಐರಿ ಕ್ಯಾಶರ್ನ ಕೈಟ್ ಒಂಜಿ ಮೊಬೈಲ್ ಇತ್ತಿನತೆ ಅವು ಪೊಟ್ಟಿ ದುಂಬುದ ಮತ್ತು ನೋಕೆ ಎಂಚಿನು ಅಂತ ಎಂಚಿನು ಅವು ಒಂಜಿ ಮೊಬೈಲ್ ಅವು ಎಲ್ಲಿಯ ಈತ ಎಲ್ಲಿಯ ಅವು ದಾಲ ಪ್ರೀತಿನ ಚೌಕು ನಿಂಚ ಉಂಚ ಕುಟ್ಟುನ ಐದು ಒಕ್ಕ ಬೊಕ್ಕೊಂಜಿ ಆಯ ಕ್ಲಾರ್ ಬೇತೆತ್ತ ನಮ್ಮ ಕ್ಲಾರ್ಕ್ ఆయన ಕೈಟ್ ಎಟ್ಟು ಮೊಬೈಲ್ ಇತ್ತಿನಿ ಅವು ಎಂಚಿನ ಎಪ್ಪುಲ ಮುಸುಂಬಿಯ ಆಪಲ್ ಐಫೋನ್ ಇಂಚ ಅರ್ಧ ಆಪಲ್ ಲೆಕ್ಕ ಚಿತ್ರ ಬರೀತಿ ನೈಟ್ ಅಣ್ಣ ಒಂದು 60,000 ಆಪಲ್ ಒಂದು 50,000 ರೂಪಾಯಿ ಹೋಗಿ ಎಪ್ಪಲು ಮೊಬೈಲ್ಗೆ 50,000 ಉಂಡಾ ಓ ದೇವ ಮೂಜಿ ಕಷ್ಟ ಹೆಂಗೆ 15,000 ರೂಪಾಯಿ ಕೊರ್ನಿ ಏನಕ್ಕೆ ఆయన ಮಿತ್ತ ಒಂಜಿ ಕೇಸ್ ಪಾಡ್ರಂಡು ಮುಂತಲೆ ನೆತ್ತ ಒಂಜಿ ಕ್ಲಿಯರ್ ಆಯ್ಪೆಟ್ಟಿಗೆ ఆయన ಮಿತ್ತ ಕೇಸ್ ಪಾಡೋಡು ಆಯ್ 15 ಕಾಂಪಣದು ಕೊರ್ದು ಚೀತ ಪೋತೀನಿ ಒಂದು 45 ಅನ್ನ ಕೊರೊಚ್ಚ 15 ಕಮ್ಮಲ್ತು ಅಜ್ಪು ಉಂಡತಿ ಮಗ ಮೂಜಿ ಅವೆಲ್ಲ ಹಾಲಾದ ಮಣ್ಣು ತಿಂದದ್ದು ಓಲೆ ಬುಡ್ದು ಬೂಡೆ ಆಯ್ ಬಸ್ತಾಡಿ ಪುಡ್ ಸೈ ಹೊಡ್ತುಲಿ ಆತ ಕಮ್ಮಿ ಕೊರ್ರೆ ಬಲ್ಲಿತ್ತಿನತಿ 15 ಇಂಚಿನೇ 45 ಕಡೆಗೆ ಸೆಂಡಿ ಕುಲ್ಲಾಯಿ ಮಗಿ ಅವೆಲ್ಲ ಆತ ಬೇಗ ಮಾರ್ದಾಂಡು 15,000 ಮಾರಿಯಾರು ಕಂಡೊಂದಿನ ಮಾಲ್ 15,000 ಮಾರ್ದು ಈಗ ಗೆತ್ತೊಂದಿನ ಯಾಕೆ ಶಾಪ ಕೊರೊಂದುಲ್ಲಾರು ಅಪ್ಪಗ ಇರಕೇತ ಶಾಪ ಬೂರು ಅಲ್ಪ ಏರಿ ಫಸ್ಟ್ ತೆತ್ತಿನಾಗ ಶಾಪ ಉಪ್ಪುಚಿಕೆ ಬೊಕ್ಕದ ಬಿಸ್ನೆಸ್ ಮತ್ತು ಬೊಕ್ಕ ಸ್ಟಾರ್ಟ್ ಆಪ್ ಫಸ್ಟ್ ಗಾಯಕ ಜಾಗ್ರತೆ ಇರ್ದಿಯಾರ ಸನ್ಯ ಅಲ್ಪ ಟೇಬಲ್ ದೀತಿ ಹೆಂಗೆ ಸುಲಭ ಇತ್ತ ಏತ್ ಮಾತಾ ಪೊಲೀಸ್ ಸ್ಟೇಷನ್ ಅಡಿಗಿರ್ನ ಕೇಸ್ ಉಂಡು ಅವೇನೊಂದು ಕರೆಕ್ಟ್ ಬನ್ಲೆ ಏನ ಕಂಪ್ಲೀಟ್ ಪನ್ಪುಂಡ ಬಂಟ್ವಾಳ ಉಂಡು ಬಂಟ್ವಾಳ ಉಂಡು ಯಾನೊಂಜಿ ಟೈಲ್ಸ್ ಲಕ್ಕದೆ ಟೈಲ್ಸ್ ಬಂದು ಅಂಜತ್ತು ಅಕ್ಕಲೆ ಲೋಡ್ ಕನನಗ ಯಾನ್ ಬೇತಿಕ್ಕೆ ತಿರ್ಗಾರ ಬನ್ನಿ ಅಡ್ರೆಸ್ ಅಡಿಗೆ ಗೊತ್ತೀರಿ ಯಾನ್ ಇಂಚಿದ್ರ ಮುಲ್ಪ ಖಾಲಿ ಮಲ್ಪನಿ ಬೇತೆ ಟೆಂಪೋ ಲೋಡ್ ಮಲ್ಪನಿ ಕರ್ತದೆ ಅವು ಟೈಲ್ಸ್ ಅವು ಬಂಟ್ವಾಳೋಡು ಐಡ್ದು ಬೊಕ್ಕ ಬೀಸಿ ರೊಟೇಷನ್ ಉಂಡು ಅವು ಎಲ್ಲಿ ವಾಚ್ ಲಕ್ಕದಿನ ವಾಚ್ ದಾದಂದಿಗೆ ಹೇಳಿ ಯಾನ ತೂಯರ್ ಎಂತೆ ತೊಂದಿ ಸೀದಾ ಪತ್ತೊಂಬೋತಿ ಅಲ್ಲಿ ಗೊತ್ತಿಚ್ಚಿ ಮಸ್ತ್ ಟೊಟ್ಟಿ ಕುಲ್ನಾಗ ಯಾವುದು ಹೊಸತ್ತ ವಾಚಿ ಕೇನಿ ಹಾಲು ಬಂಡದು ಎಡ್ಡೆ ಕುರಿಯಲ್ ಮತ್ತೊಂದು ನನ್ನ ಜೊತ್ತೊಂದು ಸೀದಾ ಹೋತೀನಿ ಐಕಲ ಕೇಸ್ ಬರ್ತೀನಿ ನೆಕ್ ಒಂಜಿ ವಾಚಿಗೆ ಏರ್ಲ ಕೇಸ್ ಕೊಡ್ಬೇರಿ ಅವಾನೆ ಪಕ್ಕ ಅಲ್ಪಡ್ದು ಬಕ್ಕ ಕಾವ್ರದೊಂದು ಕೇಸ್ ಇತ್ತೇನೆ ಅವಿರೇ ಗೊತ್ತು ಕೊಡು ಬಲ್ಲೆಕ್ಕ ಬಕ್ಕ ಆ ಕೇಸಿನ ಹಾಕಿ ಪಿರತೈತೆ ನಾಳೆ ತೊಂದರೆ ಜಿ ಮಾತ್ರ ಐಡ್ದು ಬಕ್ಕ ಸೆಂಟ್ರಲ್ ಮಾರ್ಕೆಟ್ ತಲ್ಪ ಒಂಚೂರು ಎನ್ನೊಂಜಿ ಎಲ್ಲಿ ಚಿಲ್ಲರಿ ಬೇಲೆಡು ಏನನ್ನು ತಿಕ್ಕದು ಬಾರ್ದೇರು ಐನ್ ಟೇಷನ್ಗೆ ಎಂಕಲು ವೀಡಿಯೋ ಕೊನತ್ತೇರು ಪಾಂಡೇಶ್ವರ ಟೇಷನ್ಗೆ ಅಪ್ಪಂದು ಹಾಲಿಜ್ಜಿ ಅರ್ಧ ಕಿಲೋ ಟೊಮೆಟೊ ಬಕ್ಕೊಂತ ಚೂರು ನಾಂಟೆ ಬರೋ ಲಕ್ಕದು ಅಡಿಗೆ ತೊಟ್ಟೆಡು ಬಾರ್ದು ಚೀತ ಪೋತೀನಿ ಅವಾಗ ಈ ಪೊಂಜು ನಕಲು ತೂತು ಏನು ಪಂಡಿ ಪೊಂಜೋಗು ಪೊನ್ನುಲೇ ಶತ್ರು ನಕಲು ತುಲೆ ಒಂಜಿ ಟೊಮೆಟೊ ಚೂರ್ನಾಂಟೆ ಪೋಂಡದು ಆಧಾರ ಅತ್ತೆ ಖಾಲಿ 1 ಕಿಲೋ 1.5 ಕಿಲೋ ಅದು ಉಪ್ಪು ಆತಕ್ಕೆ ಕೇಸ್ ಬಂದೇರು ಬಕ್ಕ ಐನು ಪತ್ತು ಪ್ಲೈ ಕೊಣತ್ತೇರು ಐನು ಕೊಣತೀನಿ ಬಕ್ಕ ಅಲ್ಪ ನಮ್ಮ ಸ್ಟೇಷನ್ ಕೊಡ್ತದೆ ಅಕ್ಲ ಇಲ್ಲ ಅಲ್ಲಿ ಕಚ್ ಮಾಡಿ ಬಂದ ಕುಲ್ವೇರ ಅಕ್ಲಿ ಕಚ್ ಮಲ್ತೇರದ ಅನ್ನ ಕೇಸೇನ ಮಿತ್ತು ಬಾಯಿತು ಬಕ್ಕ ನಮ್ಮಕ್ಕ ಮುಲ್ಪ ಬಂದ ಸ್ಟೇಷನ್ ಕರ್ಬ ಲಕ್ಕದಿನ ಕರ್ಬ ಒಪ್ಪ ತಾನೆ ಕರ್ಬ ಕೊಂಚ ಒಪ್ಪ ಉಂಡ ಮಲ್ಲೊಂಜಿ ಕರ್ಬ ತೂವಂದಿನ ಜನತ ಲೆಕ್ಕ ಈ ಜನ ತಾನೆ ಒಂದು ಪೆದಂ ಲೆಕ್ಕ ಸಾವು ಅಂಚತಿ ಕರ್ಬ ರಾಡ್ ಪತ್ತಂಡತೆ ರಾಡ್ ಹಿಂಗೆ ಅರ್ಜೆಂಟ್ ಬೋಡ್ತಾನೆ ಲೇಪಂಡು ಹಿಂಗ್ಲ ತೋಡ್ದಲ್ಪ ಅಂತ ಸ್ಲ್ಯಾಪ್ ಮಾಡಿರ್ತಾನೆ ಐಕ್ ಒಂತೆ ಉದ್ದದ ರಾಡ್ ಬೋರ್ಡು 10 ಇಂಚ್ ರಾಡ್ ಬೋರ್ಡು ಯಾನೈಕ್ ರಾಡ್ ಪೂರ ಅಟ್ಟಿ ಕಟ್ಟಿ ದೀತೇರಿ ಐನೆ ಪತ್ತೊಂದು ರಪ್ಪ ರಿಕ್ಷಾ ಬಾಡಿ ಸೇದು ಹಾಕ್ತೀನಿ ಆಯ್ ತೂತೆ ಸಾಯ್ಬೇರು ತೂತೀರಿ ಸಾಯ್ಬರ್ ಬೊಕ್ಕ ಕಂಪ್ಲೇಂಟ್ ಮಾಡ್ತೀನಿ ಬಕ್ಕ ಅವೇ ಕರ್ಬೊಂಡು ಪಿರಗಣ ಇದ್ದೀರಿ ಯಾನು ಕರ್ಬೊಂಡು ಇಡೀ ತುಂಬುದು ಪಿರವ ಇದ್ದೀನಿ ಬಂದರ್ ಟೇಷನ್ಗೆ ಅಡೆ ಮುಟ್ಟ ಆತನು ಗೊತ್ತನೆ ಹೀರು ಮೀನು ಎನ್ನೊಟ್ಟಿಗೆ ಬೈದು ವರ್ಣ ಹಿರೇ ಗೊತ್ತಾತು ಅದೇ ರತೊಟ್ಟುಲ್ಲಾರ
ಈತ್ ಈ ನಮೂನೆದ ಕೇಸ್ ಒಂಜೇ ಜನ ಈತ್ ಮಾತ ಜಾಗೋಡು ಕಂಡೊಂದು ಸತ್ಯನೇ ಬಂಟಿನ ಜನ ಎನ್ನ ಜೀವನೊಡೆ ವೃತ್ತಿ ಜೀವನೊಡೆ ಫಸ್ಟ್ ಟೈಮ್ ತುತ್ತೀನಿ ಅವು ಒಂದೇ ದಿನ ಆಯ್ತು ಸುಮಾರು ದಿನ ಲೆಕ್ಕ ದಿನ ಬನ್ನಿ ಒಂದೇ ದಿನ ಈತ ಸಾಹಸ ಮಲ್ಪುಂಡಪ್ಪ ಹಿಂಗೆ ಅವಾರ್ಡ್ ತಿಕ್ಕುದು ಒಂದೇ ದಿನ ಇತ್ತೆಲ್ಲ ಇರಲ್ಲ ಅವಾರ್ಡ್ ಕೊರೋಲಿರಿ ಕೊರುವೇರಪ್ಪ ಅತ್ತ ಇರ್ನ ಕೇಸಲ್ಲಿ ಹಿಡಿದು ನಮ್ಮ ಕಲ್ಪರೆ ಮಸ್ತುಂಡು ಜವನೇರು ಪುರ ಕಲ್ಪನ ಮಸ್ತುಂಡು ಕಂಪ್ಲೀಟ್ ಆತೀಜಿ ನನ್ಲ ಉಂಡ ಹಾ ಓಮಂಜೂರ್ದು ಒಂಜಿ ಕೇಸ್ ಉಂಡು ಪರ್ಸ್ ಲೆಕ್ಕ ದಿನ ಪರ್ಸ್ ಬಂಡ ಅಕ್ಕ ಪರ್ಸಿಜಿಗೆ ಮಾರೆ ఉంది అప్ప బూరిని పూల బూరి ನಾನು ತಿರ್ತಿತ್ತಿಂಡು ತಿರ್ತಿತ್ತಿನಿ ನಾನು ತುಯಿನಿ ಟೀರೆಗೆ ತಿಕ್ಕಂಡು ನಟ್ಟೋರೆ ಸರ್ ಇಂದು ಅತ್ತತ್ತೆ ಅವು ತಿರ್ತಿತ್ತಿನಿ ಅತ್ತಿ ಇರ್ನ ಒಂಜಿ ಕೈ ಚಳಕ ಹೆಂಚಿನ ಎನ್ನ ಎದುರುಡು ಮೂಲ ಪಾತೆರೊಂದು ಇತ್ತಿನಲ್ಕನೆ ಏರಿ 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 ಇಬಿ ಇಬಿ ಎಂಕ ಮತಾಗತ್ತೀನಿ ಇಜ್ಜಿ ಶ್ರೀ ಬೊಕ್ಕ ಎಂಚ ಇರ್ನ ಕೈ ಕೆಂಚ ಬತ್ತನ ಪರ್ಸ್ ತಿರ್ತಿತ್ತಿನ ಅಪ್ಪ ಅಂಟ್ಲನ್ ದೇವರ್ ನಾ ಚಂದ ಯಾನ್ ಪೇಜಿದು ಕೊರ್ನಿ ಗೊತ್ತಂಡತಿ ನಿಕಲ್ಲ ಒಂಜಿ ಲಾಯರ್ ನಕ್ಲತಿ ಅಂಚ ಮುಂದೆ ಪಂಡ್ರ ಬಲ್ಲೆ ಅವೇ ಓಕೆ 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 ಅಂಚ ತೀರಿತ್ತಿನಿ ಇಂದೇ ಇರೇ ಕರೆಕ್ಟ್ ಗೊತ್ತಾವಡ ಈರ್ಲೆ ಎನ್ನೊಟ್ಟು ಬಲಿ ಎನ್ನೊಟ್ಟು ಬತ್ತರ್ ನೀರಿಗೆ ಗಡ್ಡೆ ಮರ್ಯಾದಿಂಡು ನನ್ನದಲ್ಲ ಉಂಡ ಬಾಕಿ ಉಂಡ ಪಂಡ್ರೆ ಎನ್ನ ವಿಷಯ ಕ್ಲಿಯರ್ ಪಂಡಿದು ಬಿಡುತ್ತೆ ಹೆಂಗ್ ಕೊಯ್ಯಿಲ್ಲ ತೆಂಗ ತಿಪ್ಪನ ಅಭ್ಯಾಸ ನೆಜ್ಜಿ ಓಪನ್ ಪಂಡಿದು ಬಿಡ್ತೀನಿ ಆಂಡ್ ಪೋಂಡ ಬೋಡು ಓಕೆ ತುಲೆ ನಮ್ಮ ಪುಷ್ಪಲತಾ ಇರ್ನ ಕೇಸನ್ ಪೂರ ಸಾಲ್ವ್ ಮಲ್ಪನ ಪ್ರಯತ್ನ ಏನ್ ಮಲ್ಪೆ ಈಗ ಜಾಮೀನ್ ಬೋಡು ಅವಲ ಜಾಮೀನ್ಗೆ ಪಾಗ ಇರಕ್ ನೆಟ್ದು ಪೂರ ಕ್ಲಿಯರ್ಲಿ ಪಿದೈ ಬರ್ಪವನಲ್ಕ ಮಲ್ಪೆ ಓಕೆ ಪೂರ ಕೇಸಸ್ ಪೂರ ಆಯ್ ಬೊಕ್ಕ ಇರ್ ಬೊಕ್ಕ ಒಯ್ಕಲ ಕೈಪಟ್ರೆ ಬಲ್ಲಿ ತೂಕ ಓಕೆ ಇತ್ತೆ ಎಲ್ಲೇ ಇರು ಕೂಡ ಬರೋಡಾವು ಎಲ್ಲೇ ಬತ್ತದು ನಮ್ಮ ವಕಾಲತ್ ಪೂರ ರೆಡಿ ಮಲ್ತು ದೀಪ ಇದನ್ನೊಂದು ಸಿಗ್ನೇಚರ್ ಮಲ್ತು ಬೋಡಪ್ಪ ಎಲ್ಲೇ ಇಡೆ ಬರಿಯರೆ ಮುಗಲ್ ಬಿಡುವೇರಾ ಅರೆ ಎನ್ನ ಆಫೀಸಿಗೆ ಏಪಲ್ಲ ಏರ್ಲ ಬರಲಿ ನಮ್ಮ ವಕೀಲರ ಬಂಡ ಇಂಚಿನ ನಮ್ಮನ ಆಫೀಸಿಗೆ ಏರ್ಲ ಬರಲಿ ಅಂಚ ತ್ಯಾಂಕ್ ಏನಿದೆ ಬಂಡ ಈ ಲ್ಯಾಪ್ಟಾಪ್ ಗೇತುಂಡು ಬೇರೆ ಲ್ಯಾಪ್ಟಾಪ್ಕು ಎನಡ ಉಪ್ಪುನ ಒಂದು ಎಡ್ಡೆ HP ಲ್ಯಾಪ್ಟಾಪ್ ಒಂದು 75,000 ಉಂಡು 75,000 ಉಂಡಿ ಯಪ್ಪಾ ಯಾನಿಕ್ಲ ಆಫೀಸ್ ರೂಮ್ ಉಲ್ಲ ಈ ಪೊಗ್ಗುನಗ ಒಂಜಿ ರೂಮ್ ಉಂಡತಿ ಅವಳೊಂದು ಶೋಕುದ ಲ್ಯಾಪ್ಟಾಪ್ ತೂದು ಬೈದೆ ಪೇಪರ್ಡ್ ಒವ್ವೇ ಒಂಜಿ ಕೇಸ್ ಸಾಲಾನಗ ಪರ ವಕೀಲರು ಯಾರು ನಂದಳಿಕೆಯವರು ಹೆಚ್ಚಿನಕ್ಲೆ ಗೊತ್ತುಂಡು ಪರ ವಕೀಲರು ಪರ ಬಂಡ ಬತ್ತು ಮೊಬೈಲ್ ಇಂಚಿನ ಅವು ಎಡ್ಡೆ ಓ ಮೊಬೈಲ್ ಐತ ಬ್ರಾಂಡ್ ಇಂಚಿನ ಬ್ರ್ಯಾಂಡ್ ಹತ್ತಿ ಐರಿ ಕ್ಯಾಶರ್ನ ಕೈಟ್ ಒಂಜಿ ಮೊಬೈಲ್ ಇತ್ತಿನತಿ ಅವು ಪೊಟ್ಟಿ ದುಂಬುದ ಮತ್ತ ನೋಕಿಯ ಇಂಚಿನ ನೋಕಿಯಾ ಅವು ಮೊಬೈಲ್ ಓಕೆ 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 ಅದು ಕಂಟಿನ್ಯೂ ಮಾಡ್ಲೆ ಕೊಂಚ ಇಲ್ಲು ಒಂದು ಆ್ಯಪಲ್ ಒಂದ್ಸಾರಿ ತೆನ್ಮನೂರು ಒಂದ್ಸಾರಿ ತೆಡ್ಮನೂದು ಅವಲ ಒಂಜಿ ಕೇಸ್ ಸ್ಟ್ರಾಂಗ್ ಆವೊಂದುಂಡು ಇತ್ತೆ ಒಂಜಿ ರಡ್ಡು ಮೂಜಿ ಮೂಜಿ ಜನ ಮೂಜಿ ಕೇಸ್ ಹ್ಯಾಂಡಲ್ ಮಾಡ್ಬೋದು ನನ್ನ ಇತ್ತನ ಜನ ಲೆಪ್ಪುಲೆ ನಲ್ಲ ಉಂಟು ಕೇಸ್ ಬನ್ಲೆ ತಿರ್ತಿತ್ತು ಅಪ್ಪ ಅಂಟ್ಲನ್ ದೇವರ್ ನಾ ಚಂದ ಯಾನ್ ಪೇಜಿದು ಕೊರ್ನಿ ಗೊತ್ತಂಡತಿ ನಿಕಲ್ಲ ಒಂಜಿ ಲಾಯರ್ ನಕ್ಲತಿ ಅಂಚ ಮುಂದೆ ಪಂಡ್ರ ಬಲ್ಲೆ ಅವೇ ಏರಿಗ ನಿಖಲ ಐಟಿ ಏತು ಉಪ್ಪು ಇತ್ತನ್ನೆಲ್ಲ ಒಂಜಿ ಆಜು ನೂದ್ರು ಅವು ಯಾಕಡೆ ತೂತಿ ಒಂಜಿ ಹೈಟ್ ಶೂಟ್ ಮಲ್ಪುಂಡ ಇರೇ ಕರೆಕ್ಟ್ ಆಪುಂಡು ಇರು ಉದ್ದ ಉಳ್ಳರತಿ ಬೊಕ ಇರಿಗೆ ಹೋಗ್ಲ ಮಿತ್ತು ಬೋದು ಫ್ಲಾಟದ ಮಿತ್ತು ಬೋದು ಲಕ್ಕ ಉಂಡು ಬೆಸ್ಟ್ ಇದೆ Be like Bolar.